ಕೋಡೆ ಸಂತೆ ಆತ ತಿರ್ಗೆರೆ ಪೋಯ ರಾತಿಜಿ ರಶ್ಡ್ ಇತ್ತೆ ಸಂತೆ ಮತ್ತು ತಿರ್ಗೆರೆ ಪೋಡು. Times that they've succeeded. Mano yana mano, it's the truth. But I can't stop thinking about ಮೊಸಳೆ ಇನಿ ಫ್ರೀಯರೆ ತಿಕ್ಕಿಜಿ ಗೈಸ್. ಸೇಮ್ ಆತ ಹಾಯ್ ಗೈಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ನ್ಯೂ ವ್ಲಾಗ್. ಇನ್ನಿತ್ತ ವ್ಲಾಗ್ ದಾರ ಪಂಡ ಕುಂಬ್ಳೆ ಜಾತ್ರೆದ ಟೈಮಡ್ ಏನು ಅಮ್ಮನಕ್ಕಲ ಚಿಕ್ಕಮ್ಮ ಮತ್ತು ಬತ್ತಿತ್ತೇರು, ಅಮ್ಮ ಚಿಕ್ಕಮ್ಮ ಬೊಕ್ಕ ಕಸಿನ್ಸ್ ಪೂರ ಬತ್ತಿತ್ತೇರು. ಆ ಟೈಮಡ್ ಒಂಜಿ ವ್ಲಾಗ್ ಮಲ್ತಿತ್ತೆ ಕುಂಬ್ಳೆ ಬೆಡಿತ ನೆಕ್ಸ್ಟ್ ಡೇ. ಅವು ಎಂಕ ಪಾಡರೆ ಮರತ್ತೆ ಪೋತುಂಡು. ಸೊ ಅವು ಒಂಜಿ ವ್ಲಾಗ್ ನಾನು ಇತ್ತೆ ಅಪ್ಲೋಡ್ ಮಲ್ತೊಂದುಲ್ಲೆ ತೂವೊಲಿ ನಿಕ್ಲೆಗ್. ವೆಲ್ಕಮ್ ಬ್ಯಾಕ್. ಇನ್ನಿತ್ತ ವ್ಲಾಗ್ ಇಡು ಎಂಕಲ್ ಪೂರೆರ್ಲ ಮಧುರುಗು ಬೊಕ ಅನಂತಪುರಕ್ಕೆ ಪೋಂದುಲ್ಲ. ಇತ್ತೆ ಗೋಪಾಲಕೃಷ್ಣಗ್ಲರ ಪೋಡು ಅಂಚ ಮಾತ ಪಿದಾಡ್ದುಂತುದ ಮೀದು ಇತ್ತೆ ಒಂಜಿ ಗಾಡಿ ಬರ್ರೆ ಬಾಕಿಂಡು ರೆಡ್ ಗಾಡಿ ಪೋಡಾತ್ರಿ ಮಸ್ತ್ ಜನ ಉಲ್ಲತ್ತ ಅಂಚ ಅದು ಆ ಗಾಡಿ ಬರಿಯರೆ ವೆಯ್ಟ್ ಮಂತೊಂದುಲ್ಲ. ಅಂಚ ಪಿದಾರ್ದು ಬರಾತನ ನನ್ನ ಟೆಂಪಲ್ ಪೋಡು ಮಸ್ತ್ ಜಾಲಿ ಆಂಡ್ ಕೋಡೆ ರಾತ್ರಿಲ ರಶ್ ಇತ್ತನ್ ಮಾತ್ರ ಕುಂಬ್ಳೆ ಬೇಡಿಕೇರ್ ಮತ್ತು ವೈದ್ಯರಕ್ಲೆ ಗೊತ್ತಿಪ್ಪು ಫುಲ್ ರಶ್ ಇತ್ತಂಡು. ಅಂಚ ಇತ್ತ ಕೋಡೆ ಸಂತೆ ಆತ ತಿರ್ಗೆರೆ ಪೋಯ ರಾತಿಜಿ ರಶ್ಡ್ ಇತ್ತೆ ಸಂತೆ ಮತ್ತು ತಿರ್ಗೆರೆ ಪೋಡು. ಫಸ್ಟ್ ಗೋಪಾಲಕೃಷ್ಣಗೆ ಪೋದು ಐದು ಬೊಕ್ಕ ಸಂತೆ ಮತ್ತು ತಿರ್ಗದು ಬೊಕ್ಕ ಅನಂತಪುರಗೂ ಮಧುರಿಗೂ ಪೋದು ಬರಡು. ಅಂಚ ಜಾಲಿ ಆ್ಯಂಡ್ ಇನಿ ಪೂರ ಪೋಪೇರಿಗೆ ಮುಕ್ಕುಲು ಬೈಯಾಗ ಮಸ್ತ್ ಊರು ವಾಪು ಪೋದಿ ಬೊಕ್ಕ ಮನ್ನಾಗ ಖುಷಿ ಅವನಿತ್ತನ್ನು ಬರ್ಪೇರು ಅಂತ ಫೋನಾಗ ಮೇಜರ್ ಆಪು. ಅಂಚ ಮೇ ಅದು ಬೊಕ್ಕ ಫಸ್ಟ್ ಟೈಮ್ ಮುಕ್ಕಳು ಪೂರ ಕುಲ್ಲರೆ ಅದು ಬಂದೀನಿ. ಅಂಚ ಅದು ಫೋನಾಗ ಮಸ್ತ್ ಬೇಜಾರ ಯಾರುಂಟು ಇಂಕ ಗುರು ಆಪ್ ನಿತ್ತೇನೆ. ಅಂಚ ಫೋನಾಗ ಏನು ಟೆಂಪಲ್ದ ಮತ್ತು ವ್ಲಾಗ್ ಮಲ್ತು ಪಾಡುವೆ, ಓಕೆನಾ? ಗೈಸಿಂಗಲ್ ಅನಂತಪುರಡು ಲೈತೆ ಹೊನಸ್ಮತ ಅಂಡ್ ಅಂಚ ಮೊಸಳೆ ಇನಿ ಫ್ರೀಯರೆ ತಿಕ್ಕಿಜಿ ಗೈಸ್. ಮೊಸಳೆ ನೀರು ದಡಿ ಟಿಪ್ಪೋಡು ಮೊಸಳೆ ತಿಕ್ಕಿಜೆ ಮಧುರು.
ಅದೇದು ಎತ್ಕೊಂಡು ಹೋಗಿ ಅಂದ್ರೆ ಬಜ್ಜಿ ಬಜ್ಜಿ ಬೇಗ ಕೊಯ್ಯೋಡಿಗೆ